only. Ne molpa tuoli nikle umburu. Umburu la molpa. Umburu. molpa tuoli ನೀರು ಮತ ಕಂಡವಟಂಡು ಆಂಡ ಕಂಡವಟ ಜಾರು ನೆಪ ಅಂಚಿ ಹೋಪಿಲಕ್ಕಿದ್ದಿ molpa ಜಾರು ಫಾಮಜಿ ಬರ್ತದನು ತೋಲಿ ಬಾರಿ ಬಂಗೋಗು ಕಂಕಗೊಬ್ಬ ಮತ್ತ ತಿತ್ತು ಅರ್ಬಿ ಫಾಲ್ಸ್ ಮಾಲ ನೆಡ್ದು ಮಿತ್ತೊಂಜಿ ಗುಡಂಜಿ ಫಾಲ್ಸ್ ಉಂಡು ಅಂಚೆ ಇತ್ತ ಪೋಪಿಲ ಕೆಜ್ಜಿ ನನ್ನೊಂದು ಸರಿ ಅಂಡ ತುಕ ಟ್ರೈ ಮಲ್ಕ ಅವು ಇಂಕ್ಲ ಗೊತ್ತು ಜೋಲ್ಪ ಅಂದು ಕೆಲವು ಸರಿ ಬೈದೆ ನೀರು ರಟ್ಕೊಂಡು ಬಾರಿ ಕೋಲ್ಡ್ ಅರ್ಬಿ ಫಾಲ್ಸ್ ಇರಲ್ಲ ಕುತೂಹಲಿ ನಾವತ್ತೆ ಅರ್ಬಿ ಫಾಲ್ಸ್ ಪೆದಾಡಿಯಾ ನಾವು ಮತ್ತೆ ಅಂಚಿ ಬಂದಲ್ಲ ನೋಡ್ತೊಂದು ನೀ ಮೂರು ಜನ ಅಲ್ಲ ಸ್ವಲ್ಪ ತೋಲಿ ಅಂಚಿ ಪೆದಾಡಿಯಾ ಮತ್ತೆ ಉಂಬೂರು ಮಾತ್ರ ಮಸ್ತ್ ಉಂಡು పోయి అంచి ನಮ್ಮ ಬ್ಲಾಗ್ ಮಾತಾ ಫಸ್ಟ್ ತಗೊಂಡು ಮಾತಾ ಸಬ್ಸ್ಕ್ರೈಬ್ ಮಾಡ್ತದ್ದು ಸಪೋರ್ಟ್ ಕೊಡ್ಸ್ತಾವ ಅಂಚನೆ ಮಾತೆಲ್ಲ ಶೇರ್ ಮಾಡ್ತದ್ದು ಸಪೋರ್ಟ್ ಉಂಟೆ ಒಳ್ಳೆ ನಮ್ಮ ಅರ್ಬಿ ಫಾಲ್ಸ್ పోయి ಮಸ್ತ್ ನಡಪರುಂಡು ವಿತ್ ಮೂರು ಜನ ಇಲ್ಲಿ ಪಿದಾಡಿ ಸ್ವಲ್ಪ పోయి ಫುಲ್ಲು ಕಾಡು ಕಾಡಡೆ ಪೋಡು ఎంత దమ్ముగాయండి ఇక్కడ వర్ష బత్తు పోను చెప్పేదాన్ని గంట 4 అరిను బట్స్ ಬರ್ರಿ ಅಲ್ಲಿ ಬಳಿಕಿರುತ್ತನಲ್ಲ ಆಯ್ಕ ಫುಲ್ಲು ಕಾಡು ಫುಲ್ಲು ಕಾಡು ತಿತ್ತು ಸುದೆಣ್ಣು ಅನ್ಬ ತಿತ್ತು ಪಂಚಿತ್ತು ಅತ್ತಾಡೀಟೆ ಪೋಯ್ ಪಾರೆ ಡಬ್ಬುಡು ಜೇರು ರಣ್ಣೆ ಹೇಳಕ್ಕೆದ ಪಿಳಿಕ್ಕುಳು ಮಾತುಲ್ಲ ಕರಡಿ ದಡ್ಮುಡು ದಡ್ಮುಡು ಮನ ಪೋಡಿಯ ಚಾ ಕಾಡು ಪಿಲ್ಲಿಂಡು ಅಂತ ಪೇರು ಗೊತ್ತಜ್ಜಿ ಅರ್ಬಿ ಫಾಲ್ಸ್ ಪೋಯಿ ಉಂಬರು ತೋಲಿ ಅಲ್ಪ ಓನ್ಲಿ ಸ್ವಲ್ಪ ತೋಲಿ ನಿಕ್ಲಿಗೆ ಉಂಬೂರು ಉಂಬೂರುಲ್ಲ ಸ್ವಲ್ಪ ಉಂಬೂರು ಅಂತ ಉಂಡು ಮಲಮಲ್ಲ ಬರ್ತದೆ ಕಿನ್ನಲ್ಲ ದುಂಬು ಈ ಕಡೆ ಅಂತ ದುಂಬಿತ್ತು ನಂಚ ಅಂತ ಕಮ್ಮಿ ಅಂತ ಜಿನ್ನ ಮಸ್ತ್ ಮಲಮಲ್ಲ ಮತ್ತು ಹೊತ್ತು ಮತ್ತೆ ನೀರೆಲ್ಲ ಎಂಚ ಇಂಥ ಉಂಬರಿತ್ತ ಫುಲ್ಲ ನೆಟೆ ಉಂಬುರು ಸುಮಾರು ಎದುರು ಬತ್ತ ನಲ್ಲ ಬಾರ ಉಂಟು ಅದೇ ಸುಮಾರು ಉಂಟು ನಲ್ಲ ಬಾರ ನಾನು ಈ 10 ನಿಮಿಷದ ಸಾದಿ ಉಂಟು ಸ್ವಲ್ಪ ಫುಲ್ ಕಾಡು ನಿಗಲಿ ತೂರಿ
ಫುಲ್ ಕಾಡಿ ಮತ್ತೆ ಕಾರ್ದ ಉಲ್ಲ ಇಡ್ರು ರೋಡ್ ಉಂಡು ಅಂಡ ಟೂ ವೀಲರ್ ಪತ್ತಾರ ಅಂತ ಬಂಗ ಟೂ ವೀಲರ್ ಪುರ ನೆಂಚಿ ಮಿಚ್ಚಿ ಕಂಡ್ರೆ ಒಂಚ ಅಲ್ಪ ಅರ್ಧ ಮಟ್ಟ ಗಾಡಿ ಬರ್ತದೆ ನನ್ನ ಗಾಡಿ ಅಲ್ಪ ದೀದು ಹೆಂಗ್ಲೊಂದು ನಡ್ತೀನಿ ಬರೀ I see the light inside you, brighter than the sky. ನಮ್ಮ ಅರ್ಬಿ ಫಾಲ್ಸ್ ಬತ್ತಾ ತೋಲಿ ಅರ್ಬಿ ಫಾಲ್ಸ್ ಅರ್ಬಿ ಫಾಲ್ಸ್ ಗುಂಡಿ ಹೌದು ನಾನು ಅಂಟಿ ಪೋಡು ತೆಂಗಲು ಮಿಕ್ತಾರಲ್ಲ ಸ್ವಲ್ಪ ತೋಲಿ ನೀರು ಮತ ಅಡ್ಡಂಡು ಬಲೆ ಅಂಚಿ ಪೋರ ಬೋಡಿಗೆ ಅಪ್ಪ ಜಾರಂಡ ತಿತ್ತೂರು ನಾವು ಟಿಕೆ ಅಂಚಿ ಎದುರು ಪೋಯಿ ಬಜ್ಜೆ ತೋಟ ಜಾರಂಡ ಕಂಕಡೆ ಅಲ್ಪ ಎಡೆ ಬೋಲಿ ಜಾರ್ಡು ಜಾರ್ಡು ಚಪ್ಪಲ್ ಜಾರ್ಡು ಸ್ವಲ್ಪ ತೋಲಿ ನೀರು ಮತ ಕಂಡವಟಂಡು ಆಂಡ ಕಂಡವಟ ಜಾರು ಅಂಚಿ ಹೋಪಿಲಕ್ಕಿದ್ದಿ ಸ್ವಲ್ಪ ಜಾರು ಫಾಮಜಿ ಬರ್ತದನ್ನು ತೋಲಿ ಬಾರಿ ಬಂಗೋಗು ಕಂಕಾಗೊಬ್ಬ ಮತ್ತ ತಿತ್ತು ಅಲ್ಪ ನಿಗಲಿಗೆ ತೋಲಿ ದುಂಬತ್ತನ ಮತ ಅಡ್ಡಗೂ ಬರ್ಪನಗ್ಲಿ ಮತ ಜಾಕೆಟ್ ಅದೇ ಮತ ಕಂಡಬಟ್ಟೆ ಜಾಬು ಜಾಕೆಟ್ ಮತ ಬೆಳೆನವ ಚೇತ್ ಪೈ ಮುರ್ಕಾಲೆ ಮತ್ತೆ ಅಂಚಿ ತೀರ್ಥ ಪಿದಾಡಿ ತೀರ್ಥ ಫಾಲ್ಸ್ ನೀರು ಬೋರ್ ನಮ್ಮ ಸ್ವಲ್ಪ ಸೀನ್ ತೋಜುನು ನೆಟ್ಟ ಪವರ್ಲ ಬೋಡಿಗೆ ಅವನು ಜಾರುಡು ಜಾರ್ದು ಬೋರುಂಡ ಅದು ತಿತ್ತಲಾಕ್ ಕೊಡೋದು ಅಲಾರಿ ಕೋಲ್ಗೊಟ್ಟು ಒಬ್ಬ ಪೇರ್ ನೆಟ್ಟ ಬಾರಮ್ಮನದು ನೆಟ್ಟು ಒಂದೇ ಅದು ಸಾದಿಲು ಗೊತ್ತಜ್ಜಿ ತುಕ ಪೊಯ್ ಕಡೆಗೆ ಹೋಗ್ತಂದು ತಿರ್ತಿ ಆನಿ ಮರಂಡ ಬಿಟ್ಟು ಇಡ್ತೆ ನಮ್ಮನ್ನ ಬಾವಳಿ ತಿರ್ತ್ಕೊಂಡಲ್ಲ ಕುದೇಲ್ಡೆ ಬೋಡು ಸಾದಿ ಒಂದೇ ಇಕ್ಕಟ್ಟುಂಟು ಪುದೇಲ್ ತೆತ್ತು ಪೋಯಿ ಮುಳ್ಳುಂಡು ಮುಳ್ಳು ಸೂರಿ ಮುಳ್ಳು ಪನ ಜಪ್ಪರೆ ಅಪ್ಪನು ಉಳ್ಕೊಂಡು
ಎದುರು ಹೋಗಿ ಸಾದಿ ತಿಕ್ಕು ಉಂಬುರುಂಡು ಮಸ್ತ್ ಉಂಬುರು ಫುಲ್ ಪುದೆಲ್ಲುಂಟು. बोलो बोलो दोरा मुझे साथ हैं वाले पुदेलु पुदेलु ओली निकली फुल पुदेलु सादी ओलु ಗೊತ್ತಾ ಒಂದು ಅವು ಅಡೆ ಒಬ್ಬನು ಎದುರು ಒಬ್ಬನು ಸ್ವಲ್ಪ ಅವು ಇಡೇ ಬರ್ರೆ ಅಪ್ಪಜಂದು ಇಡೇ ಬರ್ಬಣ ಅವು ಇಡೇ ಬರ್ಬಣ ಛೇ ಅಯ್ಯಪ್ಪು ಮುಳ್ಳು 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 ವಾಣಲ್ಲಂದು ಸಿಗಲ್ಡ್ ಬುಕ್ ನಾವು ಇಟ್ಟು ಛೇ ಬಾಬಾ ಸೋರಿ ಮುಳ್ಳು ಹಾಯ್ ಮುಂಜಿ ಮುಳ್ಳು ಕಾಣ್ತಾನೆ ಕೈ ಹೊಟ್ಟೆ ಸೀದಾ ಅಡೆಗೆ ಸತ್ಯ ಸತ್ಯ ಅಡೆಗೆ ಅಲ್ಲ ಇರೇಂಟಲ್ಲ ಸತ್ಯ ಅಡಿಗೆ ಹೋಗ್ಬಿಡು ಶೇ ಪೊಕ್ಕಡೆ ಅಲ್ಪ ಬುದ್ದೆಲ್ಲ ನೋಡ್ರಿ ರೋಡು ಸಾದಿ ಅಂತೆ ಬಂಗುಂಡು ಮೆಲ್ಲ ಬೋಟ್ ನೀರು ಬೂರ್ನ ತೋಲ್ ನಿಗ್ಲಿಗೆ ಫಾಲ್ಸ್ದ ನಮ್ಮ ಫಾಲ್ಸ್ ಮುಟ್ಟ ಬತ್ತ ನೀರು ಕಂಡ ಬಟ್ಟೆ ಉಂಡು ಅರ್ಬಿ ಫಾಲ್ಸ್ ಮಾಲ ನೆಡ್ದು ಮಿತ್ತೊಂಜಿ ಗುಡಂಜಿ ಫಾಲ್ಸ್ ಉಂಡು ಅಂಚೆ ಇತ್ತ ಪೋಪಿಲ ಕೆಜ್ಜಿ ನನ್ನೊಂದು ಸರಿ ಅಂಡ ತುಕ ಟ್ರೈ ಮಲ್ಕ ಅವು ಎಂಕ್ಲ ಗೊತ್ತಿದ್ವಿ ಸ್ವಲ್ಪ ಅಂದು ಕೆಲವು ಸರಿ ಬೈದೆ ನೀರು ರಟ್ಟು ಇದೆ ಮುಟ್ಟ ಇತ್ತ ಬೂರ್ದು ಜಾರ್ ಗಾಳಿ ಚಿಮ ಚಿಮ ಮುಲ್ಪ ಭಾರಿ ಕೋಲ್ಡ್ ಉಂಟು ಎಲ್ಲ ಜಪ್ಪು ಕಾಯ್ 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 ನೀರು ಭಾರಿ ಕೋಲ್ಡ್ ಉಂಟು ಅರ್ಬಿ ಫಾಲ್ಸ್ ಇರಲ್ಲ ಕುತೂಹಲಿ ನೀರು ಭಾರಿ ಸ್ಪೀಡ್ ಉಂಟು ಭಾರಿ ಗಾಳಿ ಗಾಳಿ ಬರ್ಲಿ
ಅಂತೆ ಎಲ್ಲ ನಡಪೋಡ ಇಜೆಂಡ ಬೂರ್ಲು ಕಂಕಣ ಬೂರ್ದಾವು ಎಲ್ಲ ಪೋಯಿ ನೀರು ಬಾರಿ ಕೋಲ್ಡ್ ಉಂಟು ಫ್ರಿಡ್ಜಿನ ನೀರ್ದೆಲ್ಲ ಕೊಂಡು ತೂಲಿ ಸಾರಿ ಕಲ್ಲು ಕಲ್ಲು ಮೆಲ್ಲ ಬೋಡು ಜಾರಂಡ ಮೆಲ್ಲ ಪೋಯಿ ಮೂಲಂಜಿ ಗೊಂಬೆ ಅಂತದ ಮಲ್ಲ ಮೂಲೊತ್ತುವಲ್ಲಿ ನಿಗಲಿ ಜೆಂಜಿದ ಕಾರು ಜೆಂಜಿದ ಕಾರು ಜೆಂಜಿದ ಕಾರು ಸೋಲಿ ಒಂದು ನೀರು ಅವ ಗಾಳಿ ಆಗ ಜಾಸ್ತಿ ಅಂಚಿಲ್ಲ ಎತ್ತು ಹೋಗುಂಡು ನನಗೆ ಗೋಪಿ ಲೆಕ್ಕಿದ್ದೆ ಅಂಚೆ ನೀರು ಕಮ್ಮಿ ಆಗ್ಬೇಕು ಬೈ ನೀರು ಕಮ್ಮಿ ಆಗ್ಬೇಕು ಕೂಡ ಬರ್ಕಂಚಿ ಫಾಲ್ಸ್ ಅಂತ ಕ್ಲಿಯರ್ ನಮ್ಮ ಬೇರೆ ಬೇದಾಡಿಗ ಮಸ್ತ್ ಲೇಟ್ ಅಂತ ಕತ್ತಲೆ ಮತ್ತು ಎಲ್ಲ ಹೋದ ಮತ್ತು ಕತ್ತಲೆ ನಾವು ಬೇದಾಡಿಗ ನೆಕ್ಸ್ಟ್ ನಿಕಾಲಿದ್ರು ಸ್ವಲ್ಪ ಮಾತೆಲ್ಲ ಸಪೋರ್ಟ್ ಮಾಡ್ಬೋದು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮಾಡ್ಬೋದು ಹೊಸತ್ತು ಯಾರು ಮತ್ತು ವೀಡಿಯೋಸ್ ಯಾರಿಗೆ ಇಷ್ಟ ಅಲ್ಲ ವೀಡಿಯೋ ಇಷ್ಟ ಅಲ್ಲ ಲೈಕ್ ಮಾಡ್ಬೋದು ಶೇರ್ ಕಮೆಂಟ್ ಪೂರ ಮಾಡ್ತದೆ ನಿಮಗೆ ಸಪೋರ್ಟ್ ಮಾಡ್ಬೋದು ನನ್ನ ಮಾಡ್ತು ಸೊ ಕಲೆ ನಮ್ಮ ಜನ ಬೇರೆ ಬೇದಾಡ್ಗ ನೆಕ್ಸ್ಟ್ ವಿಡಿಯೋ ಯಾರಲ್ಲ ನಿಖಿಲ್ಲ ನಿಖಿಲ್ ಗೊತ್ತಿತ್ತು ಸೊ ಟೇಕ್ ಕೇರ್ ಬಾಯ್